ಭ್ರಮೆ ಒಂದು ಎನ್ನ ಭ್ರಮೆ ಅತ್ತೆ ನಿನ್ನ ಭ್ರಮೆ ನಿಕುಲ ಅದೆಲ್ಲ ಅಕ್ಕುವೆ ಬಂದು ಕಾಸ್ಗೆ ತಂದು ಇದೆಲ್ಲ ಅಕ್ಕುಜಿ ಪಣ್ಣ ಎಂಚ ನಾವು ಗ್ಯಾಪ್ ಬರಲ್ಲ ಕಾಸ್ತೆ ತಂದವ್ರು ಬಂದ ಅದಕ್ಕೆಲ್ಲ ಶಾಕ್ ಆಗ್ಬೋದು ಏರ್ ಕಾಸ್ತೆ ಗೊತ್ತಿದೆ ಒಂಚೂರು ಗ್ಯಾಪ್ ಎಷ್ಟು ಡೈಲಾಗ್ ಬರಲ್ಲ ಕ್ಲಾಮೆ ಒಂದು ಕಾಸ್ತೆ ತಂದು ಒಂದು ಪುರ ಇರ ಭ್ರಮೆ ಒಂದು ಎನ್ನ ಭ್ರಮೆ ಅತ್ತೆ ನಿನ್ನ ಭ್ರಮೆ ನಿಕುಲ ಅದೆಲ್ಲ ಅಕ್ಕುವೆ ಬಂದು ಕಾಸ್ಗೆ ತಂದು ಇದೆಲ್ಲ ಅಕ್ಕುಜಿ ಪಣ್ಣ ಎಂಚ ಕಾಸ್ಗೆ ತಂದಿನ ಏನೇ ಕಾಸ್ಗೆ ತಂದು ಒಂದು ಪುರ ಇರ ಭ್ರಮೆ ಎನ್ನ ಭ್ರಮೆ ಅತ್ತೆ ನಿನ್ನ ಭ್ರಮೆ ನಿಕುಲ ಅದೆಲ್ಲ ಅಕ್ಕುವೆ ಬಂದು ಕಾಸ್ಗೆ ತಂದು ಇದೆಲ್ಲ ಅಕ್ಕುಜಿ ಪಣ್ಣ ಎಂಚ ಎಗುಲು ಕಾಸ್ಗೆ ತಂದಿನ ನಾನೇ ಕಾಯಲಾಂತಿನ ಪಾತ್ರ ಒಂದಿದ್ದಾರೆ ನಿನ್ನ ಮಂಡ್ಯದ ಜೀವನ ರಕಲುಂಡ ನಮ್ಮೆ ಶೇಖರ ಜಾಸ್ತಿ ರಾವುಡ್ಚು ಬಡ್ಡಿದ ಕಾಸ್ಗೆ ತಂದು ಇನಿ ಕೊರ್ಪೆ ಎಲ್ಲ ಕೊರ್ಪೆ ಎಂದು ಮಂಗೆ ಮಲ್ತಿಲೆ ಕತ್ತು ನಿನ್ನ ಬುಡಿದಿ ಕಂತಡು ಟಿವಿ ಫ್ರಿಜ್ಜಿಗೆ ತಂದು ಆ ಕಂತು ನಾನೆಲ್ಲ ಕಟ್ಟಿದ್ದು ಜನ ಒಂದು ಪೂರ ಇರಗೆಂಚ ಗೊತ್ತು ಉನೇನ್ ಪೂರ ವಾಸುಡ ಪಂದು ಮಲ್ಪಾದಿ ನ್ಯಾನೆ ಉನೇನ್ ಪೂರ ವಾಸುಡ ಮಲ್ಪಾದಿ ನ್ಯಾನೆ ಅಥವಾಸು ಅಂದು ಒಂದು ಮಾತಮೇನ ಡಿಫರೆಂಟ್ ಹೋಮೂದಿ ಕಾಸ್ತಯ ಈ ಲ್ಯಾಂಡ್ಲೋಟಿಗೆ ಸೇರಿ ನಮ್ಮ ದಾದ ಮಲ್ಪುನು ಸೇಗರ ಕಾಸು ಕೊರ್ನಾಗ ಕೈಪೆ ಹಾಕೊಂಡ ಸರಿ ಚರ್ಚೆ ವಿಷಯಕ್ಕೆ ಬರ್ಕ ಈ ಜಾಗ ಖಾಲಿ ಮಲ್ಪ ಎಂದು 10 ಲಕ್ಷಗೆ ತಂದು ಸೈನ್ ಪಾಡ್ದಿ ನಿಕುಲೇತ 10 ಲಕ್ಷಕ್ಕೆ ತಂದಿನ ಕಾಸೇರೆ ಕೊಡ್ತೀನಿ ನಿಕ್ಲಿಗೆ ಕೊಡ್ತೀನಿ ನಿಖಲ ಪರವಾದಿ ಗೆತೋ ನಿನ್ ರಘು ಆಂಡ ಮೋಸ ಮಲ್ಪ ಅದು ಸೈನ್ ಪಾಡ್ಪಾಯಿ ನೀ ಯಾನೆ 10 ಲಕ್ಷ ಕೊರ್ಪೆ ಪಂಡೆ ಸೈನ್ ಪಾಡಿ 10 ಲಕ್ಷ potom ಪೋಯ್ ಇಜ್ಜಿ ರಘು ಅಂಚ ಮಲ್ಪರೆ ಸಾಧ್ಯನೇ ಆಯ್ ಅಂಚಿನ ಮೋಸ ಮಲ್ಪುನ ಎತ್ತು ಅಂಚಿನ ಏಸಿಗೆ ಕೆಲಸ ಮಲ್ಪುನ ಆಯತ್ತು ನೆತ್ತೆ ಇರ್ನದಾದ ನಾ ಮೋಸ ಇಪ್ಪೋಡು ಅಜೆಂಡ ನೆಟ್ ನಿಕ್ಲ ಸೈನು ಕುನ್ ಸುಳ್ಳ ರಘು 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 ಇಲ್ಲಡಿಚ್ಚಿ ರಘು ಆನೆಲ್ಲಡಿಚ್ಚೆ ರಘು ಎನ್ನೆಲ್ಲಡು ರಘು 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 ದಾದೊಂದು ನಿನ್ನ ಮೆತ್ತು ಕಲ್ವೆ ಬಂದ ಆಪದನ್ನು ಪಾಡೋದು ನಿನ್ನ ಮೆತ್ತು ಕಲ್ವೆ ಬಂದ ಅಪವಾದ ಪಾಡೊಂದಿಲ್ಲ ಒಂದು ಮಾತ್ರ ಸುಳ್ಳೊಂದು ಬಣ್ಣ ಅತ್ಯ ರಘು ಈ ಅಂಚ ಮಲ್ಪುನ ಅತ್ಯ ಈ 10 ಲಕ್ಷ ರೂಪಾಯಿಗೆ ತಂದು ನೆಗ್ಲಿ ಮೋಸ ಮಲ್ದಾಗೆ ಒಂದು ಪುರ ಸುಳ್ಳೊಂದು ಪನ್ಯ ರಘು ಒಂದು ಸುಳ್ಳೊಂದು ಪಣ್ಣು ದಯವಿಟ್ಟು ರಘು ಮಾಡಿ ಪೂಜಾ ದಯ ಮಾಡಿ ಪೂಜಾ ಒಂದು ಸುಳ್ಳೊಂದು ಬಣ್ಣ ಬೇ ಒಂದು ಮಾತ ಸತ್ಯ ಯಾನು 10 ಲಕ್ಷ ದೆತ್ತದಿಲ್ಲ ಸತ್ಯ ಯಾನ್ ನಿಗ್ಲೆಗೆ ಮೋಸ ಮಾಡಿಲ್ಲ ಸತ್ಯ ರಘು ದಾದ ಬಲು ನಿನ್ನೊಂಜಿ ಎಡ್ಡೆ ನರಮಾನಿದಿ ಎನ್ನಿನಕ್
ಎಂಕಲ್ಲ ನಾಲಿನ ಕೂತು ಮಾಡಿ ಪಾತೇರು ಬೈ ಪಾತೇರು ದಾಯಿ ಬೋಡಾದ ಇಂಚಿನ ಪುರ ಬೇಲ ಮಲ್ತ ಪನುಮೆ ದಾಯಿ ಬಂಡೆ ಗಂಟೆ ಮಾಡೋದಿಲ್ಲ ಪಾತೇರಿ ದಾಯ ಮಾಡಿ ಪೂಜೆ ಬರಾಕು ದಾಯ ಮಾಡಿ ಪೂಜಾ ದಾಯದಂದು ಪಣಿಬೆ ಅವೇನೆ ಯಾನು ಬಂತೆ ರಘು ಈತು ಮಾತ ಮಂತಿನಿ ರಾಮಣ್ಣ ಅವನೊಂಜಿ ಪನರ್ಚಿ ಈ ಮನಿಪಂದ ಕುಲ್ಲು ರಘು ಈತು ಮಾತ ಮಲ್ತಿನಿ ಈ ಬಾಲೆ ಪಲ್ಲವಿಗೋಸ್ಕರ ದಾದ ಮನುದಿದೆ ಅಂದೆ ಉದೊಂಜಿ ಕೈಪೆದ ಸತ್ಯ ಬಾಲ ಪಲ್ಲವಿಗೆ ಆಟದ ಸೀಕುಂಡು ಪಲ್ಲವಿ ಅದಗದಗ ತರ ತಿರುಗಿದು ಬೂರೊಂದಿತ್ತು ಒಂದು ದಿನ ರಘು ಅಲ್ಲೇನೆ ಆಸ್ಪತ್ರೆಯಲ್ಲಿ ತುಂಬೋಯಿ ಆಸ್ಪತ್ರೆಯಲ್ಲಿ ಡಾಕ್ಟರ್ ಟೆಸ್ಟ್ ಬಲ್ತು ಪಂಡೀರು ಪಲ್ಲವಿನ ಹಾರ್ಟ್ ಹೋಲುಂಡು ಒಂದು ಐಕ್ ಆಯ್ನಾತು ಬೇಗ ಆಪರೇಷನ್ ಆಡು ಪಂಡೀರು 10 ಲಕ್ಷ ರೂಪಾಯಿ ಖರ್ಚಾಪುಡುಂದುಲ ಪಂಡೀರು ಪಲ್ಲವಿನ ಎಂಚಾಂಡಲ ಒರಿಪಾಡು ಪಂಪಿನ ಒಂಜೇ ಒಂಜಿ ಉದ್ದೇಶಡು ರಘು ಇಂಚಮಲ್ತೆ ಅಂದು ಯಾನ್ ಇಲ್ಲಿ ಪುನಕ ಎಂಕಿಲ ಒಂಜಿ ಇಂಚಿನಡೆ ತಂಗಡಿ ಇತ್ತದು ಎಲ್ಲೆಡೆ ಬಪ್ಪ ಅಮ್ಮನ ಕಳೆಯೊಂಡ ಬಡತನಡೆ ದಿನದೆತ್ತೊಂದಿತ್ತ ಎಲ್ಲಿ ಪುನಗ ಎನ್ನ ತಂಗಡಿಗೆ ಬತ್ತಿನ ಕಾಯಿಲೆಲ್ಲ ಉದುವೆ ಆಟದ ಸೀಕು ಅಲೆನೆ ಹೊರ್ತೊನ್ನ ಭಾಗ್ಯ ಎಂಕಿತ್ತಿಜಿ ಅಲೆನೆ ಯಾನು ಕಳೆಯೊಂಡೆ